ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡಗರೆ ಕಂಬಳಕೂಟಡ್ ಬಳ್ಳದ ಮಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು. ರಡ್ಡು ಜೊತೆ ಇರ್ಲಿಲ್ಲ ಫೈನಲ್ ಪ್ರವೇಶ ಮಲ್ತಂಡು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ಬುಕ್ಕ ಬಿ ಎರ್ಲು ಫೈನಲ್ ಪ್ರವೇಶ ಮಲ್ತೇರು. ಆ ಪೋಯ್ ಸರ್ತಿದ ಉಬಾರದ ಕಂಬಳಡ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರಿಗೆ ಮುಳು A B medal ಆದಿತ್ತು. ಅಂತ ಸತತವಾದ ಉಬಾರದ ಕಂಬಳಡ್ ರಡ್ಡು ಜೊತೆ ಇರ್ಲಿಲ್ಲ ಫೈನಲ್ ಪ್ರವೇಶ ಮಲ್ತಾರೆ. ಅಂಚ ನಂದಳಿಕೆ ಟೀಮ್ ದಾಖಲು ಮಾತಾಡಲ್ಲ ಉಳ್ಳರು ನಮ್ಮೊಟ್ಟಿಗೂ. ಸರ್, ನಮಸ್ಕಾರ, ಅಭಿನಂದನೆ. ಸರ್ತಿಲ ಮೂಲ ಫೈನಲ್ ಪ್ರವೇಶ ಮಲ್ತಾರೆ, ಇನಿಲ A B and ಅಂದ್ ಪೋಯ್ ಸರ್ತಿಲ ಎಂಕಲೆಗ್ ಎ ಬಿ, ಈ ಸರ್ತಿಲ ಎಂಕಲೆಗ್ ತೇರ ನಡುಬುಡ್ದು ಎಂಕಲಲ್ಲಿ ಎ ಬಿ. ಎಂಕಲೆ ಮೂಲ ಒಂಚೂರು ಉಪ್ಪಿನಂಗಡಿ ಕಂಬಳ ಎಂಕಲೆ ಒಂಚೂರು ಪ್ಲಸ್ ಸಿ. ಸಹಸ್ರಲಿಂಗೇಶ್ವರ ದೇವರ ದೇವರ ಆಶೀರ್ವಾದೋಡು ಎಂಕಲೆ ಒಂಜಿ ಪ್ಲಸ್ ಸಿ. ಕೇರಳ ಪಾರೊಂದುಲ್ಲ, ಬಾರಿ ಶೋಕ್ ಪಾರ್ವ ಇತ್ತೆ. ಇನಿ ಬಾರಿ ಶೋಕ್ ಪಾರ್ದ ಫಿನಿಶಿಂಗ್ ನಾಲ್ ಬಕ್ಕರ್ಡು ರಟ್ಟು ಸಾಲ ನಾಲೇ ಬಕ್ಕಾರಿ ಪನ ಫಿನಿಶಿಂಗ್ ಮಾಡ್ತೀನಿ. ಕೇರಳಕ್ಕೆ ಎಂಕಲೆ ಈತ್ ಸುಮಾರು ಕಂಬಳಾಂಡ್. ಒಂಜಿ ಮೂಜಿ ಪಾಯಿಂಟ್ ಆಜಿ ಪಾಯಿಂಟ್, ಮೂಜಿ ಪಾಯಿಂಟ್ ಆಜಿ ಪಾಯಿಂಟ್ ಸೋಪು. ರಾಜೆಲ್ಲ ಬತ್ತಿರಿಲಾತೆ, ಒಂದು ಲಾತೆ ಸೆಕೆಂಡ್ అయినಲಾತೆ. ಆಂಡ ಇನಿ ಎಂಕಲ ರಡ್ಡಿ ಇರ್ಲ ರೈಟ್ it ಪಾರ್ದ ಬೊಕ್ಕ ಗಿಡವನ್ನ ಒಂದಿತ್ತು ಆರ್ಲಂಚಿನಿ ಬಾರಿ ಶೋಕ್ ಗಿಡది. ಈ ವೈಟ್ಲ ಸಮಸ್ಯೆ ವೈಟ್ಲ ಐತಿ. ಎರ್ಲುಲ ಫಿಟ್ನೆಸ್ ಕರೆಕ್ಟ್ ಇಲ್ಲ, ಗಿಡಪನಗ್ಲ ಒಲ್ಲೇರು. ಬೊಕ್ಕ ಎಂಕಲ team work, team ದಗುಲ್ಲ ಮನೆ ಬೊಕ್ಕ ನಂಗೊಂಜಿ ಎ ಬಿ ಹತ್ತು ಫಸ್ಟ್ ಆ ಒಡೆ ಬಂದು ಒಂಜಿ ಹಟೋಟಿತ್ತೀರಿ. ಇನಿ ಆಯ್ಕೆ ಸಮಾತ ಬಾರಿ ಪ್ರಯತ್ನ ಆಗಲ್ಲ ಪೂರ. ಅದು ಪೂರ ಮಾಚಾರ ಒಟ್ಟಾದ್ ಇನಿ ಪೊರ್ಲು ಬತ್ತ ಬರ್ಪಿನ ಬರ್ಪಿನ ಪೋಪಿನ ಪೂರ ತೂತು ಪೂರ ಟೈಮ್ ಟೈಮ್ ಬರ್ತದೆ. ಪೂರ ಸೆಟ್ಟಿಂಗ್ ಪೂರ ಕರೆಕ್ಟ್ ಮಲ್ತದೆ. ಪೊರ್ತು ಪೊರ್ತುಗು ಮರ ಕಟ್ಟದು ಪೋಪನ ಪೂರ ಕರೆಕ್ಟ್ ಮೇಂಟೈನ್ ಮಲ್ತೀರಿ. ಏರ್ನ ಕಿರಿಕಿರಿ ಇಲ್ಲ. ಜಾನೆಟ್ ಹಸ್ರದು medal, A B medal ಅಂತ. ಉಪ್ಪಿನಂಗಡಿ ಕಂಬಳ ಬಾರಿ ಖುಷಿ ಆಂಡ್. ಕೋಡೆ ಮಸ್ತ್ ಗಾಳಿ ಪೂರ ಬತ್ತದ. ಒಂಚೂರು ತಡ ಆಂಡ್, ಆಂಡಲ ಬೇಗ ಮುಗಿತೇರಿ. ಬೊಕ ಎಂಕಲೆ ಇತ್ತು ಕಂಬ್ಳೋಡು ಮಸ್ತ್ ಖುಷಿ ಕೊರ್ನೆ ಕಂಬ್ಳ ಪಂಡ ಉಪ್ಪಿನಂಗಡಿ ಪಂಡ A B medal and ಎಂಕಲೆ. ಪೂರ ಪೂರ ರಡ್ಡು ಜೊತೆ ಇರ್ಲಿಲ್ಲ ಬಾಕಿಲ್ಡ್ ಫಿನಿಶಿಂಗ್ ರಡ್ಡು ಬಕ್ಕಾರ್ಡ್ ಫಿನಿಶ್ ಮಲ್ದ. ಅಂಚಾದ ಎಂಕಲೆ ಬಾರಿ ಮೆಡ್ಲ್ ಆಂಡ್. ದಾದ ಪ್ಲಸ್ ಆಂಡ್ ಮುಲ್ಪ ನಿಕ್ಲೆಗ್ ಪಂಡ ನಿಕ್ಲ ರಡ್ಡಿ ಕರೆ ಪ್ಲಸ್ ಆಂಡ? ಪಂಡ ಕರೆಲ ಪ್ಲಸ್ ಆಂಡ್ ಎಂಕಲೆಗ್. ಬೊಕ ಕರೆ ಲೆಂತ್ ಜಾಸ್ತಿ, ಒಂದೇ ಜಾಸ್ತಿ ಉಂಟು. ಅಂಚ ಒಂದೇ ಉದ್ದ ಮರಣಿರ್ದ ಒಂದೇ ಉದ್ದ ಕರೆ. ಅಂಚಾದ ಎಂಕಲೆ ಬಾರಿ ಪ್ಲಸ್ ಆಂಡ್. ಬೊಕ ಬಾರ್ಗಿಗೆ ಸಾಲ್ ಕಡೆ. ಒಂದಿತ್ತಲ್ಲ ಲಾಯಕ್ ಗಿಡ ಇರಿ. ಬಾರಿ ಶೋಕುಡು ಅವರ ಬೂರಿಯರು ಮಾತಾಡಿಲ್ಲ ತಾಯ್ತಾನ. ಮಾತೆಲ್ಲ. ಹುಷಾರ್ ಉಳ್ಳೇರು. ಮಾತೆಲ್ಲ ಅವರ ಪೋಡಿಯ ಏನಾಂಡ ದಾದ ಅಣ್ಣ ತೊಂದ್ರೆ ಇದಲ್ಲ ದಾಲ ಆತ ಮಂಡೆ. ಅಂಚ ಅದು ಎಂಟ ಪೊರ್ಲು ಗಿಡ ಅದ ಎಂಗ್ಲ ಶೋಕು ಎಂಟ ಮೆಡ್ಲನ್ ಬಾರಿ ಖುಷಿ ಆವಂದು ಮಾತೆಲ್ಲ. ಎಂಗ ಟೀಮ್ ದಗುಲು ಮಸ್ತ್ ಎಡ್ಡೆ ಬೇಲೆ ಪೂರ ಮಲ್ತದೆ. ಆತು ಹಾರ್ಡ್ ವರ್ಕ್ ಮಲ್ತಿನ ಎಂಕಲಿಗಿತ್ತೆ A B medal. ಕೆಲವು ಸಮಯ ಎ ಬಿ ಆವಡೊಂದು ಮಸ್ತ್ ಎನ್ನೊಂದಿತ್ತ. ಈ ವರ್ಷ ಆಂಡ ಸುರುತ AB ನಿಕ್ಲೆಗ್. ಸುರುತ ಎ ಬಿ. ಅಂಚ ಮಸ್ತ್ ಖುಷಿ ಎಂಕಲಿಗೆ. ನಿಕ್ಲೆಗ್ ಮೆಡ್ಲ ಮಲ್ತನ ಸೋಮ ಇರುತ್ತ ಬಗ್ಗೆ ಪಂಡ ಒಂಜಿ ರಡ್ಡು ವರ್ಷ ಹಿಡ್ದು ಮೆಟ್ಲ ಒಂದಿಜ್ಜಾಂಡ್ ನಂದಳಿಕೆ ಗಿದಕ್ಕೆ ಬತ್ತುಂಡು ಕಂಟಿನ್ಯೂಸ್ ಆದಿತ್ತೆ. ಆಜಿ ಏಳ್ನ ಮೆಟ್ಲನೆ ಆಂಡ್. ಆ ಇರುತ್ತ ಬಗ್ಗೆ ಪನ್ಪುನ. ಸೋಮ ಮಂಡ ಎಂಕಲೆ ಏತ್ ಮೆಟ್ಲ ಅಂಡ್ ಇಡ ಮುಟ್ಟ? ಆಜಿ ಅಂಡ್ ಏಳು. ಏಳು. ಇನಿ ಏಳು. ಏಳನೇದ ಮೆಟ್ಲ. ಸೋಮು ಮಂಡ ಅವು ಇತ್ತೆ ಡೆಡ್ಲಿ ಸೋಮು ಒಂದು ವನದಲ್ಲಿ ಮಾತೆರ್ಲ. ಡೆಡ್ಲಿ ಸೋಮ. ಪುದರ್ ಆತದೆ. ಓಕೆ, ಎಂಕಲೇ ಲಕ್ಕಿ ಸೋಮ್. ಎಂಕಲ ಟೀಮ್ ನಂದಳಿಕೆಗೆ ಲಕ್ಕಿ, ಮಸ್ತ್ ಲಕ್ಕಿ. ಸೋಮ ಬತ್ತಿ ಬೊಕ್ಕನೆ ಮೆಟ್ಲ. ಮೆಟ್ಲು ಶುರು ಆಂಡ್ ಶುರು. ಫಸ್ಟ್ ಮೆಟ್ಲ ಅಂಡ್. ಅಡ್ವೇಡ್ ಆಂಡ್ ಐಡ್ದು ಬೊಕ್ಕಲ ಒಂದು ಬತ್ತೀನಿ. ಐಡ್ದು ಬೊಕ್ಕ ಎಂಗಲೆ ಕಂಟಿನ್ಯೂ ಮೆಟ್ಲು ಓಲ್ಲ ಖಾಲಿ ಕೈಟ್ ಪೋತು sir. Second and ಆತನ್. ಆತನ. ಸೆಕೆಂಡ್. ಆತನ. ಏತ್ ಫಸ್ಟ್ ಅಂಡ್ ಏತ್ ಸೆಕೆಂಡ್ ಅಂಡ್? ಮೂಜಿ ಫಸ್ಟ್, ಆಜಿ ಸೆಕೆಂಡ್. ನಿಕ್ಲ ಗಿಡಪನಾರ ಬಗ್ಗೆ ಪಂಡೇರಾರು ಪಂಡ ಒಂಜಿ ಯಾರನ್ನ ಕಮ್ ಬ್ಯಾಕ್ ಪಂಡ ಫಸ್ಟ್ ಕಂಪ್ಲೇಂಟ್ ಬೂರ್ದಿತ್ತೇರು. ಎಡ್ದು ಆರ್ನ ಒಂಜಿ ಎಫರ್ಟ್ ಪಂಡ ಈ ರಡ್ಡ್ ಮೂಜಿ ಎರ್ಲ ಆರ ಗಿಡಪೇರು ಗುರು ಗುರುಪ್ರಸಾದ್ಲ ಉಳ್ಳೇರು. ಆರ್ನ ಬಗ್ಗೆ ಪಂಡ ಬಂದಿತ್ತೇರು. ಒಂದಿತೀನಿ ಟಾಪ್ ಕ್ಲಾಸ್ ಗಿಡ ಇರು ಪಂಡ ಐಕ್ ದಾಲ ಪಾತೆರಿಗೆ ಇಜ್ಜಿ. ಪಂಡ ಆ ಲೆವೆಲ್ ಗಿಡ ಇರು. ಅಂಚಾದ ಎಂಗಲೆ ಮೆಟ್ಲಾಡ್ ಎರುಕು ಕೈಕಡೆ ಒಂಚೂರು ಬೂರಿ ಇರು ಅಣ್ಣ, ತೊಂದ್ರೆ ಇಜ್ಜಿ. ಇಂಜುರ್ಡ್ ದಾಲ ಆತಿಸ್, ತೊಂದ್ರೆ ಇಜ್ಜಿ. ಫೈನಲ್ ಪ್ರವೇಶ ಮಲ್ತನ ಒಂಜಿ ಬಾರ್ಗಿಲ ಸೋಮುಲ ಒಂಜಿ ಬದ್ರಿಲ ರಾಜಲ, ಬದ್ರಿಲ ರಾಜಲ ಈ ಅವು ಜತ್ತಿ ಕರೆಟ್ ಐಕ್ ಫಸ್ಟ್ ಎ ಎರುಕು. ಬಾರ್ಗಿಲ ಸೋಮುಲ ಸೆಕೆಂಡ್, ಅವು ಮಿತಾವ್ ಕರೆಟ್ ಅಂದ್. ಹೊಸ್ಮಾರ್ದಾರ್ಲ ಉಳ್ಳೇರು, ಟೀಮ್ ದಾಖಲೆ ಉಳ್ಳೇರು. ಅಕ್ಲ ಎರುಲ್ಲ ಉಂಟು. ಆ ಟೀಮ್ ದಾಖಲೆ ಬಗ್ಗೆ, ಹೊಸ್ಮಾರ್ದಾರ್ನ ಬಗ್ಗೆ, ರಘುನಾಥ್ ಶೆಟ್ಟಿ ಬಗ್ಗೆ. ಹೊಸ್ಮಾದಾರ್ ಮಸ್ತ್ ಸಪೋರ್ಟ್ ಮಲ್ತೀರಿ ಎಂಕಲಿ. ಏರು ಕೊರ್ದು ಅಂಚನೆ ಆಗಲ್ನ ಎಡ್ಡೇರು ಬಾರ್ಗಿನ್ ಪೂರ ಕೊರ್ದು ಎಂಗಲೇನಿ ಇತ್ತೆ ಮೆಟ್ಲ ಆವಡೊಂದು ಕಾರಣ ಆಗ ಆರ್ಲ ಒಂಜಿ ಮಲ್ಲ ಇಂಪಾರ್ಟೆಂಟ್ ಆರ್. ಬಾರ್ಗಿಲ ಬದ್ರಿಲ. ಅಂದೆ ಆರೆ ಆರ್ನ ಎಡ್ಡೆ ಎ ಕ್ಲಾಸ್ ಏರುನು ಎಂಕಲೆ ಕೊರ್ದು ಎಂಗಲ ಎಂಕಲ ಕೈಟ್ಲ ಇತ್ತೆ ಮೆಟ್ಲ ಆವೊಂದುಂಡು. ಪಂಡ ಎಂಕಲ ಒಟ್ಟಿಗೆ ಇಲ್ಲ. ಬೊಕ ಮೊಕುಲ್ಲ ಪೂರ ಹೊಸ್ಮಾರ್ದಾಗ ಪೂರ ಎಡ್ಡೆ ಪೂರ ಎಡ್ಡೆ ಬೇರೆ. ಪನ್ಲೆ, ನಂದಳಿಕೆ ಟೀಮ್ ದೊಟ್ಟು ಸೇರ್ದು ಮೆಡ್ಲ ಒಂದುಂಡು ಪನ್ಲೆ, ಏರು ತೂಪನಾರು. ನಂದಲಿಕೆದ ಮೆಟ್ಟೋಣದ ಕಾರಣ ನಂದಲಿಕೆದ ಭಟ್ರು ಬೊಕ್ಕ ದನಿಕುಲು. ಪೋಯಿ ಸರಿತ ಕಂಬ್ಳಡ್ ಚಾಂಪಿಯನ್ ಅವಡು ಪಂಡಿದ್ ನಂದಲಿಕೆದ ಭಟ್ರು ಪಂತೇನಿಗ್ಲೆ. ಅವೇ ಕಾರಣ ಅಂದ್ರೆ ಈ ಸರಿತ ಮಟ್ಟಿಗೆ ಎಂಕಲ ಬಾರಿಕಿನ ಕೊರ್ದು ಕೋಡದ ನೊಟ್ಟಿ ಆನೊಂದು ಎನ್ನದಿತ್ತ ಅವು ಇನಿ ಬಾರಿಗೆ ಮಲ್ತು ವರಿ ಎಂಕ ಅವು ಬಾರಿ ಒಂಲ ಸಂತೋಷ ಆತ. ಹಾ, ಖುಷಿ ಆವೊಂದು. ಎ ಬಿ ಮೆಟ್ಲ ಭಾರಿ ಖುಷಿ. ಮಾತೆ ನಾನು ಭಾರಿ ಎಫರ್ಟ್ ಆಯ್ತು ಟೀಮ್ ದಾಗಲ್ಲ, ಭಾರಿ ಒಂಜಿ ಖುಷಿ ಇರ್ತದೆ ಈತ ಸಮಯ ಹಿಡ್ದಿಂಚಿ. ಹಾ, ಭಾರಿ ಖುಷಿ. ಮಸ್ತ್ ಖುಷಿ ಆಂಡ್ ಆಜಿ ಕಮ್ಲ ರಾಜಿಲ ಬದ್ರಿಲ್ಲ ಸೆಮಿಟ್ ಪೋವೊಂದಿತ್ರು, ಮಸ್ತ್ ಬೇಜಾರ್. ಆಜಿ ಸೆಮಿ ಆತ್. ಆಜಿ ಸೆಮಿ ಆತ್. ಅವು ಮಸ್ತ್ ಬೇಜಾರ್ ಆಯ್ತು. ಅಂಡ್ ಇನಿ ಅವು ಮಾತ್ರ ಕಂಪ್ಲೀಟ್ ಅಂಡ್ ರಿಟರ್ನ್ ಆಂಡ್ ಮಸ್ತ್ ಖುಷಿ. ಎಂಕ್ಲೆ ಮಸ್ತ್ ಖುಷಿ ಆಯ್ತು, ಎ ಬಿ ಮೆಡ್ಲ್ ಆಡಿ. ಸುಮಾರು ಕಂಪ್ಲೀಟ್ ಸಿಮಿಟ್ ಪೋವೊಂದಿತ್ತಾರೆ, ರಾಜಲ ಬತ್ತಿಲ್ಲ. ಇನಿ ಒಂಜಿ ಮೆಡ್ಲ್ and A B, ಮಸ್ತ್ ಖುಷಿ ಆವ. ಮಂದಿ ಶೆಟ್ರನ ಚಿಕ್ಕಪ್ಪ ಪಂಡೆ. ಎ ಪಿ ಮೆಟ್ಲಾಡ ಮಸ್ತ್ ಖುಷಿ ಅಂದೆ. ಅಂದ್ರೆ ಕರಿ ವರ್ಷಲ ಎ ಪಿ ಅದನ್ನ ಅಂದ್ರೆ ಈ ವರ್ಷಲ ಎ ಪಿ ಅನ್ನಕ್ಲೆ ಅವು ಮಸ್ತ್ ಖುಷಿ ಅಂದೆ. ಅದು ಮನ್ಯತಾರ. ಈರ್ನ ಬಂದಿದ್ದಾರನ ರೇಸ್ ಬಗ್ಗೆ, ಯಾರನ್ನ ಎಫರ್ಟ್? ಅವೇ ಒಂದಿತ್ತಿ ಎಂಕ್ಲೆ ಎಂಕ್ಲೆಗೆ ಅಲ್ಪ ಮೂರ್ ತನಕ ಎಂಕ್ಲೆಗೆ ಒಂಚೂರು ಮಸ್ತ್ ಇನಿ ಆಯ್ನಿ ಟೆನ್ಷನ್ ಅಂಡೆ. ಅಂಡ ಎಂಚಿನ ಆಂಡ ಆಂಬ್ಯುಲೆನ್ಸ್ ಆಂಬ್ಯುಲೆನ್ಸ್ ಪೂರ ಬಂಡಿ. ಆಂಡ ಈ ಜಾಗ ದೈವ ದೇವಿಯರು ಕೈ ಬಿಡ್ತಿದ್ದಾರೆ. ಎಂಕ್ಲ ಪಾರ್ನೆಟ್ ಆಗ ತಲ ಪನೋಡದತ್ತಿ ಆಯನ ಖುಷಿ ಪಾರದಿಲ್ಲ. ಎಣ್ಣೆ ಲೆಕ್ಕನೆ ಮಾತಾ ಅನ್ಬೋದು. ಸುರುಕು ಮೆಟ್ಲ ಒಂದಿಜ್ಜಾಂಡ್, ಮೆಟ್ಲ ಯಾರು ಶುರು and A B ಆವಡುಂದಾಂಡ್, A B land first ಒಂದಿಜ್ಜಾಂಡ್ ಅವು ಲ್ಯಾಂಡ್ ಪ್ರಯತ್ನ ಬರೊಂದುಲ್ಲ. ತೂಕ ಅದಾದಾಪುನುಂದು ನನ್ನ ಬುಜಿ ಕಂಬುಲು ಉಂಡು. ತೂಪುನ್ ಫೈಟ್ ಉಂಡು ಬಾರಿ. ದೇವರಂಚ ಇತ್ತು ರಂಚ ತೂಕ. ಎಂಕಲ್ನ ಎರ್ಲು ಕರೆಕ್ಟ್ ಕಮ್ಲೋಗು ಕಮ್ಲೋಗು ಎತ್ತೊಡೊಂಡ ಮೇನ್ ಕಾರಣ ಮೊಗಲು ಗಾಡಿ. ಪಂಡ? ಟೆಂಪೋದ. ಟೆಂಪೋದ ಡ್ರೈವರ್ ಸಾರಥಿ. ಮೇರ್ ಬೊಕ ಮಿಥುನನ್ನೇ ಬಂದುಲ್ಲೇರು. ಆಗಲು ಇರುವೆರು ರಡ್ಡ್ ಟೆಂಪೋ ಉಂಡು. ಅಂದ್ ಎಡ್ಡೆ ಎಡ್ ಪೊರ್ಲುಡು ಕನತ್ ಎತ್ತವೆರ್ ಎಂಕಲೆ. ಹಿರಿಯ ವರ್ಷ. ರಡ್ನೇ ವರ್ಷ, ಬಾರಿ ಖುಷಿ ಒಂದುಂಡು. ಬಟ್ ಎಲ್ಲರೂ ಪೂರ ವಿನ್ ಒಂದುಂಡು. ಇದು ಇನ್ನು A B and ಎಂಕಲ್ ಬಾರಿ ಖುಷಿ ಆಪುಂಡು. ದೇವನಗ ಎಂಕುಲು ಈತ್ ಅಲ್ತ ಬತ್ತು ದೂರ ಬತ್ತು ಎಂಕಲ್ ಬಾರಿ ಖುಷಿ. ದೇವನಾಗ ಮೊಗಲು ಬೇಲೆ ಅನ್ಬೋದು, ನಮ್ಮ ಡ್ರೈವರ್ ನಗು ಎಂಕಲ ಆಯ್ತು. ಎ ಬಿ ಗೊತ್ತಿಲ್ಲ, ಬಾರಿ ಖುಷಿ ಆಂಡ್. ಮಾತ ಟೀಮ್ ವರ್ಕ್ ಪಂಡ ಈರ್ನ ಎಫರ್ಟ್ ಲ ಉಂಡು. ಎರುಕು ಒಂಜೆ ಒಂಜಿ ದಾದಲ ಒಂಜಿ ವ್ಯತ್ಯಾಸ ಒಂದೆಲ್ಲ ಆತ ಸೇಫ್ ಆದ ಕಣಪರಿ ಆತ ದೂರ ಆಡ್ದು. ಅಂದ. ಅವುಲ ಬಾರಿ ಮಲ್ಲ ಮುಖ್ಯ ಉಂಟು. ಕರೆಕ್ಟ್. ಮೆರ ಎರು ನಾತೆ ಸೇಫ್ ಆದ ಕಿದೆಗೆ ತಗೊಂಡು ಏತೆ ರಾತ್ರಿ ಅವಡಿ ಬುಲ್ಪಿಗೆ ಎತ್ಬೋದು ಬಿದ್ದಾಡು ಅವ್ರು ಅಲ್ಪಡ್ದು. ಎಂಕಲ್ ಎಡ್ಮ ಎಡ್ಮ ಏಳು ಎಡ್ಮ అంటే ಬೇಡ. ಕಿದೆಕ್ ತುಂಬೆ ಬರೋಡು ಐಡ್ ತುಂಬೆ ಬರೋಡು. ಎಂಕಲ್ ಒಂಜಿ ಗಾಡಿ ನೈಟ್ ದೀಪ ದುಮ್ನ ದೀಪ, ಬೊಕೊಂಜಿ ಗಾಡಿ ಕಾಂಡೆ 7 ಗಂಟೆ ಬರ್ಪುಂಡು. ಬೊಕೊಂಜಿ ಎಡ್ಮ. ಬೊಕೊಂಜಿ ಮೇನ್ ಮೊಗಲ ದನಿ ಮಿಥುನನ್ನೇ. ಮಿಥುನ್ ಶೆಟ್ಟಿ ಅಂತ. ಮಿಥುನ್ ಶೆಟ್ಟಿ. ಅಲ್ಲ. ಆರ್ಲ ಆರೆ ಡ್ರೈವಿಂಗ್ ಒಂದು ದಾಲ ಒಂದು ಆರು. ಸಂಘಟಿತ ಪ್ರಯತ್ನ ಉಂಡು, ಇಡೀ ಟೀಮ್ ದಾಗ ಎಫರ್ಟ್ ಉಂಡು. ನಮಗಿನಿ ಉಬಾರ್ದ ಕಂಪ್ಲೀಟ್ ಎ ಬಿ ಮೆಡ್ಲ್ ಆಂಡ್, ಅವು ಒಂಜಿ ಮಸ್ತ್ ಖುಷಿ. ಬೊಕ ರಾಜಾಗ್ ಆಜಿ ಪನ್ಯಕನೆ ಆಜಿ ಸೆಮಿಫೈನಲ್ ಆಂಡ್. ರಾಜಾಗ್ ಇನ್ನಿತ ಕಂಪ್ಲೀಟ್ ಫಸ್ಟ್ ಮೆಡ್ಲ ಒಂದುಂಡು, ಅವಲೊಂಜಿ ಬಾರಿ ಮಲ್ಲ ಖುಷಿ. ಹಾ, ರಾಜಾಗ್ ಈ ಈ ಸರ್ತಿದ ಸೀಸನ್ ರಾಜಾಗ್ ಸುರುತ ಫಸ್ಟ್ ಪ್ರೈಸ್. ಬೊಕ ಹೊಸ್ಮಾರ್ದಾಗ್ಲೆಗ್ಲ thanks ಪನ್ಪ. ಬದ್ರಿಲ ಐತೊಟ್ಟು ಎಡ್ಡೆ ಜೋ ಜೋಡಿ ಕೊರ್ದು ಸಾತ್ ಕೊರ್ದು ಪಾರೊಂದುಂಡು. ಬಾರ್ಗಿಲ ಅಶೋಕ್ ಪಾರುಂಡು, ಸೋಮನೊಟ್ಟು ಗೆಡ್ಡೆ ಪಾರ್ ಪೇರ್ ಮಲ್ತದ ಎಡ್ಡೆ ಟೈಮಿಂಗ್ ಪಾರ್ದ. ಹಾ, ಎಡ್ಡೆ ಆಡ ಉಂಡು. ಅಂದತೆ. ಹಾ, ದೂಜ ಲಕ್ಕನೆ ಜು ಇತರ. ಅದಾಗ ದೂಜ ಒಂದೊಂದ್ ದೂಜ ಇತ್ತೆ ಸೋಮವೇರು ನಮ್ಮ ದೂಜ ಲಕ್ಕನೆ ಮಂಡೆ ಫಿನ್ನೈ ಸತಕ್ ಫೈನಲ್ ಒಂಬೂರ್ತಿ ಸತಕ್ ಮಂಡೆ ಆಡ ಉಂಟು. ಅವೇನು ಟ್ರೈ ಮಾಡ್ತೀನಿ ಬಂಡ. ಅವು ಎಂಕುಲು ಎರ್ಮಾಲ್ ಕಂಬ್ಳ ಫಸ್ಟ್ ಟ್ರೈ ಮಾಡ್ದಿತ್ತ, ಅಲ್ತದ ಬಕ್ಕ ಕಂಟಿನ್ಯೂ ಇತ್ತೆ ಪೂರ ಕಂಬ್ಳ ಕೊಂಬುರ್ತಿನ ಮಂಡೆ ಆಡ ಉಂಟು. ತಾಲ ಹಾಕಿ ಸತ್ತು ಐಕ್ಲ ಖುಷಿ ಆಪುಂಡು. ಕೊಂಬುದಾರರು ಒಳ್ಳೆಯರು ಜಯದೇವಡಿಗರು. ಬಾರಿ ಸಂತೋಷ. ಹೊಸ್ಮಾರ್ದ ಏರ್ಲು ಮಾತಾಯ್ತಾ ಬಾರಿ ಖುಷಿ ಆಂಡ್. ನಮ್ಮ ಬಟ್ಟೆಗಳ ಬಾರಿ ಖುಷಿ. ಈಗ ನಮ್ಮ ಟೀಮ್ ಮಾತ್ರ ಬಾರಿ ಎಡ್ಡೆ ಖುಷಿ ಆಯ್ತು. ಈರು ಕೊಂಬುರಿಪುನ ಬಾರಿ ಮುಖ್ಯ ಆಪುಂಡು. ಈರು ಕೊಂಬುರಿತನಡೆ ಇರು ಲಾಸ್ಟ್ ಹೋಗ್ಬಿಟ್ಟು ಬಾರದ. ಅವರು ಸಂತೋಷ ಖುಷಿ. ಓಕೆ. ಎನ್ನ ಉದರ್ ಕವಿತ್ ಬಂದೆ ಯಾನ ಈ ವರ್ಷ ಶುರು ಈ ಟೀಮ್ ಬತ್ತನೆ. ತುಂಬು ಇರುವಲ್ ಪಾಣಿಲ ನಿಂತಾರೆ. ಟೀಮ್ ಸಪೋರ್ಟ್ ಆದಿತ್ತಾನೆ ಬಲ್ದ ಮಲ್ಲೆಡ್ ಆಂಡ ನಾಯರ್ದ ಮಲ್ಲೆಡ್ ಇತ್ತನೆ. ಬೊಕ್ಕ ಪುನ್ಕೆ ದಾಡಿ ಪೊಂದಿತ್ತೆ ಆತೆ. ಬೊಕ್ಕ ಈ ವರ್ಷ ಇನಿ ಎ ಬಿ ಮೆಡ್ಲಾನೆ ಮಸ್ತ್ ಖುಷಿ ಆವೊಂದುಂಡು. ಇಂಕ ಮುಟ್ಟ ಆಪುಂಡು ಉಬ್ಬರ್ಲ ಒಂದು ಕಂಬ್ಲ. ಮಸ್ತ್ ಸೊಲ್ಮೆಲ್ಲ ನಂದಳಿಗೆ ಟೀಮ್ ದಾಕ್ಲೆಗ್. ಉಬಾರದ ಕಮಲಡ್ A B medal ಮಲ್ತಾರೆ, ನನಾದ medal ಆವಡ್. Thank you so much ಬಾತಿರ್ನೆಗೆ. Okay, thank you.